ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 25/4/24 ಬಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಗುಳೆ ಈ ಪುರುಷೋತ್ತಮ ಯುಗನೆ ಗೀತಾ ಎಪಿಸೋಡು ಪಂಡ ಧಾರಾವಾಹಿ ಆದುಂಡು. ಇಂದೆಟ್ಟೆ ನಿಗುಲು ಪುರುಷಾರ್ಥ ಮಲ್ತದು ಎಡ್ಡೆ ಪುರುಷರು ಪಂಡ ದೇವತೆಯವಡು. ಪ್ರಶ್ನೆ: ಸದಾ ವಾ ಒಂಜಿ ಪಾತ್ರದ ಗಮನ ಉಪ್ಪುನಗ ದೋಣಿ ಪಾರಾದು ಬಿಡ್ಪುಂಡು. ಉತ್ತರ: ಎಂಕುಲು ಈಶ್ವರಿಯ ಸಂಗುಡು ಉಪ್ಪೋಡಾಪುಂಡು ಪಂಡು ಸದಾ ಗಮನ ಇತ್ತುಂಡಲ ಸಹ ದೋಣಿ ಪಾರಾದು ಬಿಡ್ಪುಂಡು. ಒಂಜು ವೇಳೆ ಸಂಘ ದೋಷುಡು ಬತ್ತರಡ ಸಂಶಯ ಬತ್ತಂಡ ದೋಣಿ ವಿಷಯ ಸಾಗರಡು ಮುರುಕುದು ಹೋಗುನು. ಬಾಬಾ ಎಂಚಿನೇನು ತೆರಿಪವರೋ ಆಯ್ತು ಜೋಕ್ಲೆಗ್ ಒಂತೆಲ ಸಂಶಯ ಬರ್ರಬಲ್ಲಿ. ಬಾಬಾ ಈರು ಜೋಕ್ಲಿನ ತನ್ನ ಸಮಾನ ಪವಿತ್ರರು ಜ್ಞಾನಪೂರ್ಣಾದು ಮಲ್ಪೆರ ಬೈದರು. ಬಾಬನ ಸಂಗೊಡೆ ಉಪ್ಪೊಡಾಪುಂಡು. ಓಂ ಶಾಂತಿ. ಭಗವಾನ್ ವಾಚ ಜೋಕುಲು ತೆರಿಯೊಂದಿರು ವಾ ಬಾಬಾ 5,000 ವರ್ಷದ ಪಿರವಡು ತೆರಿಪದರೋ ಇತ್ತೆ ಅವೇ ರಾಜಯೋಗವನ್ನು ಕಲ್ಪವಂದುಲ್ಲಿರು. ಜೋಕ್ಲೆಗ್ ಗೊತ್ತುಂಡು ಪ್ರಪಂಚದಕ್ಲೆಗ್ ಎಂಚಿನಲ ಗೊತ್ತುಜ್ಜಿ ಆಯ್ನಡ್ದವರ ಅಕ್ಲೆನ ಗೀತೆದ ಭಗವಂತೆ ಏಪ ಬತ್ತಿರು ಬಂದು ಕೇನೋಡು. ಯಾನ ರಾಜಯೋಗವನ್ನು ಕಲ್ಪರೆ ನಿಕ್ಲೇನು ರಾಜರಿಗ್ಲ ರಾಜ ಅದು ಮಲ್ಪೆ ಪಂಡು ಭಗವಂತೆ ಒಯ್ನು ಪಂಟೇರು ಆ ಗೀತಾ ಭಾಗ ಏಪ ನಡತುದು ಹಿಂದೆನು ಕೇನೋಡು. ಈ ಪಾತೆರನು ಏರ್ಲ ತಿರಿಯೊಂಚೇರು ಇತ್ತೆ ನಿಕುಲು ನೇರವಾದ ಕೇನೊಂದಿರ್ಲರು. ಗೀತಾ ಭಾಗ ಕಲಿಯುಗದ ಅಂತ್ಯ ಬೊಕ್ಕ ಸತ್ಯಯುಗದ ಆದಿದ ನಡುವೆನೆ ಒಪ್ಪುಂಡು. ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪೇರು ಪಂಡ ಅವಶ್ಯವಾದ ಸಂಗಮಿಗೊಟ್ಟೆ ಬರ್ಪೇರು. ಪುರುಷೋತ್ತಮ ಸಂಗಮಿಗಳ ಅವಶ್ಯವಾದುಂಡು ಬಲೆ ಪುರುಷೋತ್ತಮ ವರ್ಷ ಪಂಡು ಪಂಪೇರು. ಆಂಡ ಪಾಪ ಆಕ್ಲಿಗೆ ಗೊತ್ತಿಜ್ಜಿ ನಿಕುಲು ಮಧುರಾತಿ ಮಧುರ ಜೋಕ್ಲಿಗ್ ಅರ್ಥ ಆದುಂಡು. ಉತ್ತಮ ಪುರುಷರೇ ಪಂಡ ಮನುಷ್ಯರನ್ನು ಉತ್ತಮ ದೇವತೆಯಾದ ಮಲ್ಪೆರೆ ಬಾಬನೆ ಬತ್ತದು ಓದವೇರು. ಮನುಷ್ಯರಡ ಉತ್ತಮ ಪುರುಷರು ಆ ದೇವತೆಲು ಲಕ್ಷ್ಮೀನಾರಾಯಣ ಆದುಲ್ಲೇರು. ಈ ಸಂಗಮೆಗೊಟ್ಟು ಬಾಬಾ ಮನುಷ್ಯರನ್ನು ದೇವತೆಯಾದ ಮಲ್ಪೇರು. ದೇವತೆಲು ಅವಶ್ಯವಾದ ಸತ್ಯಯುಗಟ್ಟು ಇಪ್ಪೇರು. ಒರಿನ ಮಾತೆರ್ಲ ಕಲಿಯುಗೊಟ್ಟು ಉರ್ಲೇರು. ಎಂಕುಲು ಸಂಗಮೆಗೆ ಬ್ರಾಹ್ಮಣರಾದುಲ್ಲ ಪಂಡ ನಿಕುಲು ತೆರಿಯೊಂದರು. ಇಂದು ಪಕ್ಕ ಪಕ್ಕ ನೆನಪು ಮಲ್ಪೋಡು. ಇಜ್ಜಿ ಪಂಡಿ ತಂಡ ತಮ್ಮ ಕುಲನು ಏಪಲ ಏರ್ಲ ಮರೆತು ಪೋಪುಜೇರು. ಆಂಡ ಮುಲ್ಪ ಮಾಯೆ ಮರಪದು ಬಿಡ್ಪುಂಡು. ಎಂಕುಲು ಬ್ರಾಹ್ಮಣ ಕುಲತಕಲಾದುಲ್ಲ ಐದು ಪಕ್ಕ ದೇವತಾ ಕುಲತಕಲಾದುಪ್ಪ ಒಂಜು ವೇಳೆ ಇಂದು ನೆನಪಿತ್ತಂಡಲ ಸಹ ಮಸ್ತ್ ಖುಷಿ ಆಪುಂಡು. ನಿಕುಲು ರಾಜಯೋಗವನ್ನು ಓದೊಂದುಲ್ಲರು. ಇತ್ತೆ ಕೂಡ ಭಗವಂತ ಗೀತ ಜ್ಞಾನವನ್ನು ತೆರಿಪವಂದುಲ್ಲೇರು. ಕೂಡ ಭಾರತದ ಪ್ರಾಚೀನ ಯೋಗನು ಕಲ್ಪವೇರು. ಎಂಕುಲು ಮನುಷ್ಯರದ್ದು ದೇವತೆಯಪ್ಪ ಪಂಡು ತೆರಿವೇರು. ಬಾಬಾ ಪಂಪೇರು ಕಾಮ ಮಹಾಶತ್ರುವಾದುಂಡು. ಐತ ಮಿತ್ತು ಜಯ ಪಡೆಪುನೇರ್ದವರ ನಿಕುಲು ಜಗಜ್ಜೀತಾಪರು ಪವಿತ್ರತೆದ ಪಾತ್ರೆಡು ಏತೊಂಜಿವಾದ ಮಲ್ಪೇರು. ಮನುಷ್ಯರಿಗೆ ವಿಕಾರ ಒಂಜಿ ಖಜಾನೆ ಆದುಂಡು. ಲೌಕಿಕ ಬಾಬರ್ದು ಆ ಆಸ್ತಿ ತಿಕ್ಕದುಂಡು ಬಾಲಕರ ಆಪೇರು ಪಂಡಿತ್ತನ ಸುರುಸುರುಕು ಬಾಬನ ಆಸ್ತಿ ತಿಕ್ಕುಂಡು. ಮದುವೆ ಮಲ್ಪೇರು ಬೇಹದ್ದ ಬಾಬಾ ತೆರಿಪೇರು ಜೋಕ್ಲೆ ಕಾಮ ಮಹಾಶತ್ರುವಾದುಂಡು. ಐದವರ ಅವಶ್ಯವಾದ ಕಾಮನು ಜಯಿಸುನೇರ್ದವರನೇ ಜಗಜ್ಜೀತಾಪರು. ಬಾಬಾ ಅವಶ್ಯವಾದ ಸಂಗಮಯ ಕೊಟ್ಟೆ ಬರ್ಪೇರು. ಮಹಾಭಾರತ ಲಡಯಿ ಉಂಡು. ಎಂಕುಲ ಸಹ ಮುಲ್ಪ ಉಳ್ಳ ಮಾತೆರ್ಲ ಮಸ್ತು ಬೇಗನೆ ಕಾಮದ ಮಿತ್ತೆ ಜಯನು ಪಡೆಪೇರು ಪಂಡತ್ತು. ಪ್ರತಿಯೊಂಜಿ ಪಾತ್ರೆಡು ಸಮಯ ಪತ್ತುಂಡು. ಮುಖ್ಯ ಪಾತ್ರೆ ಜೋಕುಲು ಇಂದೇನೆ ಬರೆಪೇರು. ಬಾಬಾ ಎಂಕುಲು ವಿಷಯ ವೈತರಣಿ ನದಿಟ್ಟು ಬೂರ್ದು ಪೋತ ಐನಡ್ದವರ ಅವಶ್ಯವಾದ ಆದೇಶ ಉಂಡು ಕಾಮನು ಜಯಿಸಲೆ. ನಿಕುಲು ಜಗಜ್ಜೀತಾಪರ್ ಬಂದು ಬಾಬಾ ನ ಆಜ್ಞೆಯಾದುಂಡು. ಜಗಜ್ಜೀತ ಅದು ಕೂಡ ವಿಕಾರುಡು ಪೋಪರ್ ಬಂದತ್ತು. ಈ ಲಕ್ಷ್ಮೀನಾರಾಯಣರು ಜಗಜ್ಜೀತಾದುಲ್ಲೇರು. ಮೊಕಲಿಗೆ ಸಂಪೂರ್ಣ ನಿರ್ವಿಕಾರಿಲು ಪಂಡು ಪನಡಾಪುಂಡು. ದೇವತೆಲು ಮಾತೆರ್ಲ ನಿರ್ವಿಕಾರಿಲು ಪಂದು ಪನ್ಪೇರು. ಐಕನಿಗುಲು ರಾಮರಾಜ್ಯ ಪಂದು ಪನ್ಪರು. ಅವು ನಿರ್ವಿಕಾರಿ ಪ್ರಪಂಚವಾದುಂಡು. ಇಂದು ವಿಕಾರಿ ಪ್ರಪಂಚವಾದುಂಡು. ಅಪವಿತ್ರ ಗೃಹಸ್ಥ ಆಶ್ರಮವಾದುಂಡು. ನಿಗುಲು ಪವಿತ್ರ ಗೃಹಸ್ಥ ಆಶ್ರಮದ ನಿವಾಸಿಯಾದುಲ್ಲರು ಪಂದು ಬಾಬಾ ತೆರಿಪೇರು. ಇತ್ತೆ 84 ಜನ್ಮನು ದೇತೊಂದು ಅಪವಿತ್ರ ಆದುಲ್ಲರು. ಇಂದು 84 ಜನ್ಮದ ಕಥೆಯಾದುಂಡು. ಹೊಸ ಪ್ರಪಂಚ ಅವಶ್ಯವಾದ ಇಂಚಿನ ನಿರ್ವಿಕಾರಿಯಾದುಪ್ಪುಡು. ಭಗವಂತೆ ಏರು ಪವಿತ್ರತಾ ಸಾಗರ ಆಗಿದ್ದುಲ್ಲೆರೋ ಆರೇ ಸ್ಥಾಪನೆ ಮಲ್ಪೇರು. ಐದು ಬೊಕ್ಕ ರಾವಣ ರಾಜ್ಯ ಅವಶ್ಯವಾದ ಬರ್ಪುಂಡು. ಪುದರೆ ಆದುಂಡು ರಾಮರಾಜ್ಯ ಬೊಕ್ಕ ರಾವಣ ರಾಜ್ಯ. ರಾವಣ ರಾಜ್ಯ ಪಂಡ ಅಸುರಿ ರಾಜ್ಯ. ಇತ್ತೆ ನಿಕುಲು ಅಸುರಿ ರಾಜ್ಯದ ಕುಳ್ದರು.
ಈ ಲಕ್ಷ್ಮೀನಾರಾಯಣರು ದೈವಿ ರಾಜ್ಯದ ಚಿಹ್ನೆ ಆದುಳ್ಳರು. ನಿಕುಲು ಜೋಕುಲು ಬೊಲ್ಪುಗು ಶಾಂತಿ ಯಾತ್ರೆನು ಮಲ್ಪರು. ಪ್ರಭಾತ ಬಂದು ಬೊಲ್ಪುಗೆ ಪನೋಡಾಪನು. ಆ ಸಮಯಡು ಮನುಷ್ಯರು ಜೆತುದುಪ್ಪಿ ರಾಯನಿರ್ದವರ ತಡವಾದು ಮಲ್ಪಿರು. ಏಪ ಅಲ್ಪ ಸೇವಾ ಕೇಂದ್ರ ಉಪ್ಪುಂಡು ಅಪಗ ಪ್ರದರ್ಶಿನಿ ಎಡ್ಡೆ ಆಪುಂಡು. ಅಲ್ಪ ಮಾತೆರ್ಲ ಬತ್ತದ ಕಾಮವ ಶತ್ರು ಆದುಂಡು ಬಂದು ತೆರಿಯೋನೋಲು. ಹಿಂದೆ ತಮಿತ್ತು ಜಯ ಪಡೆಯವನೇರ್ದವರ ಜಗಜೀತಾಪೇರು. ಲಕ್ಷ್ಮೀನಾರಾಯಣರ್ನ ಟ್ರಾನ್ಸ್ಲೈಟ್ ಚಿತ್ರ ಅವಶ್ಯವಾದ ಜೊತೆಟುಪ್ಪುಂಡು. ಇನ್ನೇನಂತೂ ಮರಪೆರಬಲ್ಲಿ ಈ ಚಿತ್ರ ಕುಡಂಜಿ ಏನಿದೆ ಚಿತ್ರ ಒಪ್ಪುಂಡು ಎಂಚ ವಾಹನಡು ದೇವಿಯರನ್ನು ಮೆರವಣಿಗೆ ಮಲ್ಪೇರು. ಅಂಚನೆ ನಿಕುಲು ಒಂಜಿ ರಡ್ಡು ವಾಹನನು ಶೃಂಗಾರ ಮಲ್ತದ ಐಟ್ ಮುಖ್ಯ ಚಿತ್ರನು ಮೆರವಣಿಗೆ ಮಲ್ತರ್ಡ ಮಸ್ತ್ ಎಡ್ಡೆ ಎಪ್ಪುಂಡು. ದಿನ ಪ್ರತಿದಿನ ಚಿತ್ರದ ವೃದ್ಧಿ ಆವೊಂದೊಪ್ಪುಂಡು. ನಿಕಲ್ನ ಜ್ಞಾನ ವೃದ್ಧಿ ಆವೊಂದೊಪ್ಪುಂಡು. ಜೋಕಲ್ನ ವೃದ್ಧಿ ಆವೊಂದೊಪ್ಪುಂಡು. ಐಟ್ ಬಡವೆರು ಸಾಹುಕಾರ್ಯರು ಮಾತೆರ್ಲ ಬತ್ತು ಬಿಡ್ಪೇರು. ಶಿವಬಾಬನ ಭಂಡಾರ ಜಿಂಜೊಂದು ಪೋಪುಂಡು. ಏರು ಭಂಡಾರನು ಜಿಂಜವಿರೋ ಅಕ್ಲಿಗ್ ಪ್ರತಿಫಲವಾದ ಅಲ್ಪ ಮಸ್ತ್ ಹೆಚ್ಚಿಗೆ ತಿಕ್ಕುಂಡು. ಆಯ್ನೆರ್ದವರನೆ ಬಾಬಾ ಪನ್ಪೆರು ಮಧುರಾತಿ ಮಧುರ ಜೋಕುಲಿ ನಿಕುಲು 21 ಜನ್ಮಗಾದ ಪದಮಾಪತಿಯಾದುಲ್ಲರು. ನಿಕುಲು 21 ಪೀಳಿಗೆ ಜಗತ್ತದ ಮಾಲೀಕಾದ ಬಿಡ್ತಾರೆ ಪಂಡು ಸ್ವಯಂ ಬಾಬನೆ ಪನ್ಪೆರು. ಯಾನೆ ಪ್ರತ್ಯಕ್ಷಡು ಬೈದೆ ನಿಕ್ಲೆಗಾದ ಅಂಗೈಡು ಸ್ವರ್ಗನು ಕಣ ಇದೆ. ಎಂಚ ಜೋಕುಲು ಜನ್ಮ ಪಡೆಪೆರೋ ಬಾಬನ ಆಸ್ತಿದ ಅಕಲ್ನ ಅಂಗೈಡೆ ಎತ್ತಿಲಕ. ಈ ಇಲ್ಲ ಮಠ ಇಂಚಿನವು ಮಾತಲ ನಿಕಲ್ನನೆ ಆದುಂಡು ಪಂದು ಬಾಬಾ ತೆರಿಪೆರು. ನಿಕುಲು ಎನ್ನ ಅಕಲಾಪರು ಪಂಡಿತನ ಸ್ವರ್ಗದ 21 ಜನ್ಮದ ರಾಜ್ಯ ನಿಕಲ್ನ ಆದುಂಡುದೆ ಪಂಡ ನಿಕುಲು ಕಾಲನ ಮಿತ್ತು ಜಯ ಪಡೆಪರು. ಆಯ್ನಿರ್ದವರ ಬಾಬಾಗ ಮಹಾಕಾಲ ಪಂದ ಪನೋಡಾಪುಂಡು. ಮಹಾಕಾಲ ಪಂಡ ಸೈಪವನಿಂದ ಅತ್ತಂಡ ಸೈಪವನಾರಂದ ಅತ್ತು ಇಂಚ ಅಕ್ಲಿನ ಮಹಿಮೆ ಮಲ್ಪಡಾಪುಂಡು. ಭಗವಂತೆ ಯಮ ದೂತೆರನು ಕಡಪುಡುವೆ ಲೆತೊಂದು ಪೋಪೆ ಪಂಡು ತೆರಿಯುವರು. ಇಂಚಿನ ಓಬಿಯ ಪಾತೆರ ಎಜ್ಜಿ ಇನ್ನು ಮಾತಲ ಭಕ್ತಿ ಮಾರ್ಗದ ಪಾತೆರ ಆದುಂಡು ಯಾನು ಕಾಲರ್ನ ಕಾಲ ಆದುಲ್ಲೆ ಪಂಡು ಬಾಬಾ ಪನ್ಪೇರು. ಗಿರಿಜನಕುಲು ಮಹಾಕಾಲನು ಮಸ್ತ್ ಮಾನ್ಯ ಮಲ್ಪೇರು. ಮಹಾಕಾಲನ ಮಂದಿರ ಉಂಡು ಬಾವುಟನ್ನು ಪಾಡುವಿರು. ಐನರ್ದವರ ಬಾಬಾ ಕುಳಿತು ಜೋಕ್ಲಿಗೆ ತೆರಿಪೇರು. ಇಂದು ಸರಿಯಾಯಿನ ಪಾತೆರ ಆದುಂಡು ಪನ್ಪುನವು ತೆರಿಯುಂಡು. ಬಾಬಾ ನೆನಪು ಮಲ್ಪನೆರದವರ ಜನ್ಮ ಜನ್ಮಾಂತರದ ವಿಕರ್ಮಲು ಭಸ್ಮ ಆಪುಂಡು. ಐದವರ ಐತ ಪ್ರಚಾರ ಮಲ್ಪೋಡು. ಕುಂಭಮೇಳ ಇಂಚಿನವು ಮಸ್ತ್ ಆಪುಂಡು. ಸ್ನಾನ ಮೀಪುನ ಮಹತ್ವನ್ಲ ಮಸ್ತ್ ತೆರಿಪದಿರು. ಇತ್ತೆನಿಕುಲು ಜೋಕುಲೆಗ್ ಈ ಜ್ಞಾನಾಮೃತ 5,000 ವರ್ಷದ್ದು ಬೊಕ್ಕ ತಿಕ್ಕುಂಡು. ವಾಸ್ತವಡು ಇಂದೆತ ಪುದರ ಅಮೃತವತ್ತು ಇಂದು ವಿದ್ಯೆ ಆದುಂಡು. ಇನ್ನು ಮಾತಲ ಭಕ್ತಿ ಮಾರ್ಗದ ಪುದರ ಆದುಂಡು. ಅಮೃತ ಪನ್ಪುನ ಪುದರ್ನು ಚಿತ್ರೋಡ್ಲ ನೀರುನು ತೊಚ್ಪದಿರು. ಯಾನು ನಿಕಲಿಗೆ ರಾಜಯೋಗನು ಕಲ್ಪವೇ ವಿದ್ಯರ್ದೆ ಶ್ರೇಷ್ಠ ಪದವಿ ತಿಕ್ಕೊಂಡು ಐಟು ಯಾನೆ ಓದವೆ ಪಂಡು ಬಾಬಾ ತಿರಿಪೇರು. ಭಗವಂತಗ ಹೂವಿಯ ಇಂಚಿನ ಶೃಂಗಾರ ಮಲ್ಪನ ರೂಪ ಅಂತ ಇಜ್ಜಿ ಬಾಬಾ ಈ ಬ್ರಹ್ಮದ ಬತ್ತದು ಓದವಿರು. ಓದದು ಆತ್ಮನು ತಮ್ಮ ಸಮಾನಾದ ಮಲ್ಪಿರು. ತಮ್ಮ ಸಮಾನಾದ ಮಲ್ಪರ ಲಕ್ಷ್ಮೀನಾರಾಯಣರಂತೂ ಇಜ್ಜಿ ಆತ್ಮನೇ ಓದುಂಡು. ಅಕುಲು ತನ್ನ ಸಮಾನ ಜ್ಞಾನ ಪೂರ್ಣ ಅದು ಮಲ್ಪಿರು. ಭಗವಾನ್ ಭಗವತಿ ಅದು ಮಲ್ಪಿರು ಪಂಡತ್ ಆರು ಅಕುಲು ಕೃಷ್ಣನ್ ಧ್ವಜಿಪವರು. ಕೃಷ್ಣ ಎಂಚ ಓದವೆ ಸತ್ಯಗೊಟ್ಟು ಪತಿತೆರು ಪೂಜೆರು. ಕೃಷ್ಣ ಉಪ್ಪುನನೆ ಸತ್ಯಗೊಟ್ಟು ಬೊಕ್ಕ ಏಪಲ ಕೃಷ್ಣನು ನಿಕುಲು ತೂಪುಜರು. ನಾಟಕಡು ಪ್ರತಿ ಒರಿಯನ ಪುನರ್ಜನ್ಮದ ಚಿತ್ರದ ಸಂಪೂರ್ಣ ಭಿನ್ನ ಆದೊಪ್ಪುಂಡು. ನಾಟಕದ ಲೀಲೆಯಾದುಂಡು ಮಲ್ತದು ಮಲ್ಪುನವೈ ನಡಪುಂಡು. ನಿಕುಲು ತಪ್ಪಂದೆ ಇಂದುವೆ ಮುಖ ಲಕ್ಷ ನೋಡ್ದು ಇಂದುವೆ ವಸ್ತ್ರೋಡು ಕಲ್ಪ ನಿಕುಲೆ ಓದೊಂದು ಬೈದರು. ತಪ್ಪಂದೆ ಪುನರಾವರ್ತನೆ ಆಪುಂಡತ್ತೆ ಪಂಡು ಬಾಬಾ ಪನ್ಪೇರು. ಆತ್ಮ ಒಂಜಿ ಶರೀರನು ಬುಡ್ದು ನನೊಂಜಿ ಶರೀರನು ಪಂಡ ಒಯ್ನು ಕಲ್ಪದ ಪಿರೋಡು ದೇತೊಂದುಂಡು ಐನು ದೇತೊಂಡು. ನಾಟಕಡು ಒಂತೆಲ ಅಂತರ ಆದು ಪೂಜಿ ಅವು ಹದ್ದದ ಪಾತೆರ ಆದುಂಡು. ಇನ್ನು ಬೇಹದ್ದದ ಪಾತೆರ ಆದುಂಡು. ಇನ್ನೇನು ಬೇಹದ್ದದ ಬಾಬನ ವಿನಃ ಬೇತಕುಲು ತೆರಿಪೇರೆ ಸಾಧ್ಯಜ್ಜಿ. ಇಂದೆಟು ಓಬಿ ಸಂಶಯ ಪೇರೆ ಸಾಧ್ಯಜ್ಜಿ. ನಿಶ್ಚಯ ಬುದ್ಧಿಡು ಕೂಡ ಅವು ವಾಂಡಲ ಒಂಜಿ ಸಂಶಯ ಬತ್ತು ಬಿಡ್ಪುಂಡು. ಹಾಲು ಸಂಘ ತಿಗುದು ಬಿಡ್ಪುಂಡು. ಈಶ್ವರಿಯ ಸಂಘ ನಡತೊಂದು ಪೋಂಡ ಪಾರಾದು ಬಿಡ್ಪೇರು. ಸಂಘನು ಬುಡ್ಪೇರು ಪಂದಿತ್ತಂಡ ವಿಷಯ ಸಾಗರ ಮುರುಕುದು ಬಿಡ್ಪೇರು. ಒಂಜಿ ಕಡೆ ಕ್ಷೀರ ಸಾಗರ ಉಂಡು ಕೂಡ ನನೊಂಜಿ ಕಡೆ ವಿಷಯ ಸಾಗರ ಉಂಡು. ಜ್ಞಾನಾಮೃತ ಪಂದು ಪನ್ಪೇರು. ಬಾಬಾ ಜ್ಞಾನ ಸಾಗರ ಆದುಲ್ಲೇರು ಐತ ಮಹಿಮೆಲ ಉಂಡು. ಆರ್ನ ವಾ ಮಹಿಮೆನ್ ಲಕ್ಷ್ಮೀನಾರಾಯಣರೇ ಕೊರ್ರೆ ಸಾಧ್ಯ ಇಜ್ಜಿ. ಕೃಷ್ಣೆ ಜ್ಞಾನ ಸಾಗರ ಅತ್ತು ಬಾಬಾ ಪವಿತ್ರತೆದ ಸಾಗರ ಆದುಲ್ಲೇರು. ಭಲೆ ಆ ದೇವತೆಲು ಸತ್ಯಯುಗ ತ್ರೇತಯುಗೊಟ್ಟು ಪವಿತ್ರ ಆದುಪ್ಪೇರು. ಅಂಡ ಸದಾಕಾಲಗಾದು ಪೂಜೆರು. ಅರ್ಧ ಕಲ್ಪೊಡ್ದು ಬೊಕ್ಕ ಕೂಡ ಜಪ್ಪಿರು. ಯಾನು ಬತ್ತದು ಮಾತೆನಲ್ಲ ಸದ್ಗತಿ ಮಲ್ಪೆ ಸದ್ಗತಿ ಜಾತೆ ಯಾನು ಒರಿಯ ಆದುಲ್ಲೆ. ನಿಕ್ಲು ಸದ್ಗತಿಡು ಪೋಪರು 5 ಬೊಕ್ಕ ಪಾತೆರೊಲು ಉಪ್ಪುಜಿ.
ఇత్తెనికులు జోకులు ఎదురుడు కుల్దారు శివబాబార్ದು ಓದ್ದು ಶಿಕ್ಷಕ ಆದುಲ್ಲರು ಮುಖ್ಯ ಪ್ರಾಂಶುಪಾಲರು ಶಿವಬಾಬಾ ಆದುಲ್ಲಿರು ನಿಕುಲು ಆರ್ನ ಕೈತಲ್ ಬರ್ಪಾರು ಎಂಕುಲು ಶಿವಬಾಬನ ಕೈತಲ್ ಬರಂದುಲ್ಲ ಪಂಡು ಪನ್ಪೆರು ಅರೆ ಆರಂತೂ ನಿರಾಕಾರ ಆದುಲ್ಲಿರು ಹಾ ಬೇರ್ನ ಪಂಡ ಬ್ರಹ್ಮನ ಶರಡು ಬರ್ಪೆರು ಐನ್ ಹಿಡ್ದವರ ಬಾಪ್ತಾದನ ಕೈತಲ್ ಪೋಪ ಪಂಡು ಪನ್ಪೆರು ಈ ಬ್ರಹ್ಮ ಬಾಬನ ರಥವಾದುಲ್ಲಿರು ಬೇರ್ನ ಮಿತ್ತು ಶಿವಬಾಬನ ಸವಾರಿ ಅಪನು ಬ್ರಹ್ಮನ ರಥ ಕುದುರೆ ಅಶ್ವ ಪಂಡು ಲೆಪ್ಪೆರು ದಕ್ಷ ಪ್ರಜಾಪತಿ ಯಜ್ಞನ್ ರಚನೆ ಮಲ್ಪೆರು ಪಂದು ಇಂದಿತ ಮಿತ್ತು ಒಂಜಿ ಕತೆ ಉಂಡು ಕಥೆನು ಬರೆದು ಬಿಡ್ತೀರು ಆಂಡ ಆ ರೀತಿ ಅಂತೂ ಇಜ್ಜಿ ಶಿವ ಭಗವಾನ ವಾಚ ಏಪ ಭಾರತಡು ಮಸ್ತ್ ಧರ್ಮ ನಿಂದನೆ ಆಪುಂಡು ಅಪ ಜ್ಞಾನ ಬರ್ಪೆ ಗೀತಾವಾದಿಲು ಯದ ಯದ ಹೀ ಧರ್ಮಶ್ಯ ಪಂದು ಪನ್ಪಿರ ಅಂಡ ಐತ ಅರ್ಥನು ದೇರಿ ಒಂದಿಜೇರು ನಿಖಿಲ್ ನಾವು ಮಸ್ತ್ ಎಲ್ಲಿಯ ವೃಕ್ಷವಾದುಂಡು ಇಂದಕ್ಕೆ ಬಿರುಗಾಳಿಲು ಬರ್ಪುಂಡು ಇಂದು ಹೊಸ ವೃಕ್ಷವಾದುಂಡತ್ತೆ ಒಕ್ಕ ತಲಪಾಯಲಾದುಂಡು ಈತ ಮಸ್ತ್ ಧರ್ಮದ ಮಧ್ಯ ಒಂಜಿ ಆದಿಸಂತ ದೇವಿ ದೇವತಾ ಧರ್ಮದ ಸಸ್ಯನು ನೆನಪೇರು ಐನೆರ್ದವರ ಏತೊಂಜಿ ಶ್ರಮ ಉಂಡು ಬೇತಕ್ಲಿಗೆ ಶ್ರಮ ಆದುಪ್ಪುಜಿ ಅಕುಲು ಮಿತ್ತಿರ್ದು ಬರೊಂದುಪ್ಪೇರು ಮುಲ್ಪಂತಿ ಏರ್ಲ ಸತ್ಯಯುಗ ತ್ರೇತಯುಗಟ್ಟು ಬರ್ಪುನಕುಲು ಆದುಲ್ಲಿರೋ ಆ ಆತ್ಮಲು ಕುಳ್ದು ಓದುವಿರು ಏರು ಪತಿತ ಆದುಲ್ಲಿರೋ ಅಕ್ಲಿನ ಪಾವನ ದೇವತೆಯಾದ ಮಲ್ಪೆರ ಬಾಬಾ ಕುಳ್ದು ಓದವಿರು ಗೀತೆನಂತೂ ಪಂಡ ಬೆರು ಬ್ರಹ್ಮ ಮಸ್ತ್ ಓದೊಂದಿತ್ತಿರು ಎಂಚ ಇತ್ತೆ ಆತ್ಮನು ನೆನಪು ಮಲ್ತದು ಪಾಪ ಪರಿಹಾರ ಅವಡು ಪಂದು ದೃಷ್ಟಿ ಕೊರಡಾಪುಂಡು ಇನ್ನೇನು ಭಕ್ತಿ ಮಾರ್ಗಡು ಗೀತೆದ ಎದುರುಡು ನೀರನ್ನು ದೀದು ಕುಳ್ದು ಓದುವಿರು ಇಂದೆರ್ದು ಪಿತೃಗಳ ಉದ್ಧಾರ ಆಪುಂಡು ಪಂದು ತೆರಿವೇರು ಆಯ್ನೆರ್ದವರ ಪಿತೃ ನೆನಪು ಮಲ್ಪೇರು ಭಕ್ತಿಡು ಗೀತೆಗೆ ಮಸ್ತ್ ಮಾನ್ಯತೆ ಕೊರ್ಪೇರು ಅರೆ ಈ ಬ್ರಹ್ಮ ಕಡಿಮೆ ಭಕ್ತ ಆದುರ್ಲಿರದಾನೆ ರಾಮಾಯಣ ಅಂಚಿನೇನು ಓದೊಂದಿತ್ತೇರು ಮಸ್ತ್ ಖುಷಿಯ ಹೊಂದಿತ್ತು ನಾವು ಮಾತಲ್ಲ ಕಳೆದು ಪೋಂಡು ಇತ್ತೆ ಬಾಬಾ ತೆರಿಪವರು ಕಳೆದು ಪೊಯ್ನೆಕ್ಕು ಚಿಂತೆ ಮಲ್ಪೊಚ್ಚಿ ಬುದ್ಧಿರ್ದು ಮಾತನ್ನ ದೇತದ ಪಾಡ್ಲೆ ಬಾಬಾ ಸ್ಥಾಪನೆ ವಿನಾಶ ಪಕ್ಕ ರಾಜಧಾನಿದ ಸಾಕ್ಷಾತ್ಕಾರ ಮಲ್ಪವನೇರ್ದವರ ಅವು ಪಕ್ಕ ಆದುಂಡು ಇನ್ನು ಮಾತಲ್ಲ ಸಮಾಪ್ತಿ ಆಪುಂಡು ಪಂಡು ಗೊತ್ತಿಜ್ಜಾಂಡು ಇನ್ನು ಮಾತಲ್ಲ ಆಪುಂಡು ಪಂಡು ಬಾಬಾ ಪಂಡ ಬ್ರಹ್ಮ ತೆರಿಪಯರು ತಡವ ಅಂಡದಾನೆ ಯಾನು ಪೋದು ಇಂಚಿನ ರಾಜಾಪೆ ಪಂಡು ಬಾಬಾ ಎಂಚೆಂಚುನ ತೆರಿಯೊಂದಿತ್ತೇರು ನಿಕುಲು ಜೋಕುಲು ಬಾಬನ ಪ್ರವೇಶತೆ ಎಂಚಾಂಡು ಪಂದು ತೆರಿದರು ಈ ಪಾತೆರೊಂಡು ಮನುಷ್ಯರು ತೆರಿಯೊಂದಿಜರು ಬ್ರಹ್ಮ ವಿಷ್ಣು ಶಂಕರನ ಪುದರನಂತೂ ದಿತೊನುವೆರು ಆಂಡ ಈ ಮುಜ್ಜಂಟ್ಲ ಭಗವನ್ ಏರಡಲ ಪ್ರವೇಶ ಮಲ್ಪೇರು ಪಂಪನ ಅರ್ಥನು ತೆರಿಯೊಂದಿಜರು ಅಕ್ಲು ವಿಷ್ಣುನ ಪುದರ್ನ ದೆತೊನುವೆರು ಪಂಡ ವಿಷ್ಣು ದೇವತೆ ಆದುಲ್ಲೇರು ಐದವರ ಎಂಚ ಓದವೆರು ಯಾನ್ ಬೆರಡ ಪ್ರವೇಶ ಮಲ್ಪೆ ಪಂಡು ಸ್ವಯಂ ಬಾಬನೆ ತೆರಿಪೇರು ಐನರ್ದವರ ಬ್ರಹ್ಮನ ಮೂಲಕ ಸ್ಥಾಪನೆ ಪಂಡು ತೊಚ್ಪದೇರು ಒಂಜಿ ಪಾಲನೆ ಬೊಕ್ಕ ನನಜಿ ವಿನಾಶ ಆಪುಂಡು ಇಂದು ಮಸ್ತ್ ತೆರಿಯುನಂಚಿನ ಪಾತೆರ ಆದುಂಡು ಭಗವಾನು ಆಚ ನಿಕ್ಲಿಗೆ ರಾಜಯೋಗವನ್ನು ಕಲ್ಪ ಹೊಂದುಲ್ಲೇ ರಾಜಯೋಗವನ್ನು ಕಲ್ಪದ ರಾಜ್ಯ ಪದವಿನ ಕೊರ್ರೆ ಆ ಭಗವಂತೆ ಏಪ ಬತ್ತೇರು ಇನ್ನೇನು ಇತ್ತೆ ತಿರುವರು ಜೋಕ್ಲಿಗೆ 84 ಜನ್ಮದ ರಹಸ್ಯವನ್ನು ತೆರಿಪದೇರು ಪೂಜಾರಿಲ್ನ ರಹಸ್ಯವನ್ನು ತೆರಿಪದೇರು ವಿಶ್ವಡು ಶಾಂತಿ ರಾಜ್ಯ ಈ ಲಕ್ಷ್ಮೀನಾರಾಯಣರ ಅದುಲ್ಲಿರುತ್ತೆ ಐನ ಇಡೀ ಪ್ರಪಂಚನೇ ಇಷ್ಟ ಮಲ್ಕೊಂಡು ಏಪ ಲಕ್ಷ್ಮೀನಾರಾಯಣರ ರಾಜ್ಯ ಇತ್ತಂಡು ಅಪಗ ಸಮಯಡು ಮಾತೆಲ್ಲ ಶಾಂತಿಧಾಮಡಿತ್ತೇರು ಎಂಕುಲು ಶ್ರೀಮತದ ಅನುಸಾರ ಇತ್ತೆ ಈ ಕಾರ್ಯವನ್ನು ಮಲ್ತೊಂದುಲ್ಲ ಇನ್ನೇನು ಮಸ್ತ್ ಸರಿ ಮಲ್ತದ ಬೊಕ್ಕ ಮಲ್ಪ ಕೋಟಿಡ್ ಕೆಲವರೆ ಬರ್ಪೇರು ಇಂದು ಸಹ ನಿಕ್ಲೆಗೆ ತೇರಿದಂಡು ದೇವಿ ದೇವತಾ ಧರ್ಮದ ಕಲೆಗೆ ಪತ್ತುಂಡು ಭಾರತದೇ ಪಾತೆರಾದುಂಡು ಏರು ಈ ಕುಲ ತಕುಲಾದುಲ್ಲೇರೋ ಆಕುಲು ಕೂಡ ಬರೊಂದುಲ್ಲೇರು ಬೊಕ್ಕ ಬರೊಂದುಪ್ಪೇರು ಎಂಚ ನಿಕುಲು ಬೈದರೋ ಅಂಚನೆ ಬೇತೆ ಪ್ರಜೆಕುಲು ತಯಾರಾದುಪ್ಪೇರು ಏರು ಎಡ್ಡೆ ಓದುವೆರೋ ಆಕುಲು ಎಡ್ಡೆ ಪದವಿನ ಪಡೆಪೇರು ಜ್ಞಾನ ಯೋಗ ಮುಖ್ಯವಾದುಂಡು ಯೋಗಗುಲ ಮಹಾಜ್ಞಾನ ಬೋಡಾಪುಂಡು ಬೊಕ್ಕ ಶಕ್ತಿ ಗ್ರಹದ ಜೊತೆ ಯೋಗ ಬೋಡು ಯೋಗರ್ದು ವಿಕರ್ಮುಲು ವಿನಾಶ ಆಪುಂಡು ಬೊಕ್ಕ ಆರೋಗ್ಯವಂತಿರ್ಲ ಐಶ್ವರ್ಯವಂತಿರ್ಲ ಪಾಸ್ವಿತಾನರ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನ ಅಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಅಂಚಿನ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ್ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸರ ಒಂಜಿ ವಾಹ ಪಾತೆರ ಕಳೆದು ಪೋತುಂಡು ಐತ ಚಿಂತನೆ ಮಲ್ಪೆರ ಬಲ್ಲಿ ಇಡೆ ಮುಟ್ಟಾಗಲ ಇಂಚಿನ ಮಾತ ಓದುದರೋ ಐನು ಮರೆಪೊಡು ಓರಿ ಬಾಬಾರ್ದು ಕೇನೋಡಾಪುಂಡು ಬೊಕ್ಕ ಬ್ರಹ್ಮ ಬ್ರಾಹ್ಮಣ ಕುಲನು ಸದಾ ನೆನಪು ದಿವನೋಡಾಪುಂಡು ರಡ್ಡು ಪೂರ್ಣ ನಿಶ್ಚಯ ಬುದ್ಧಿ ದಕುಲಾದು ಪೋಡಾಪುಂಡು ಓವಿಯ ಪಾತೆರಡು ಸಂಶಯಡು ಬರ್ರೆ ಬಲ್ಲಿ ಅದುಂಡು ಈಶ್ವರ್ಯ ಸಂಘ ಬೊಕ್ಕ ವಿದ್ಯೆನಂದ್ ಏಪಲ ಬುಡ್ರೆ ಬಲ್ಲಿ ವರದಾನ ಆತ್ಮೀಯ ಪ್ರಿಯತಮ ಆಕರ್ಷಣೆಡು ಆಕರ್ಷಿತಾದ ಪರಿಶ್ರಮದ ಮುಕ್ತ ಆಪುನಂಚಿನ ಆತ್ಮೀಯ ಪ್ರಿಯತಮೇ ಭವ ಪ್ರಿಯತಮ ತನ್ನ ಕಳೆದು ಪೋದಿನ ಪ್ರಿಯತಮೆಯನ್ನು ತೂದು ಖುಷಿಯಾಪೆರು ಆತ್ಮೀಯ ಆಕರ್ಷಣೆ ಹಿಡಿದು ಆಕರ್ಷಿತಾದ ತಮ್ಮ ಸತ್ಯ ಪ್ರಿಯತಮನನ್ನು ಪಡೆದರು
ಯಥಾರ್ಥ ಗುರಿನ ಮುಟ್ಟದರು ಏಪ ಇಂಚಿನ ಆತ್ಮಿಕ ಪ್ರಿಯತಮೆಯರು ಈ ಪ್ರೀತಿದ ಗೆರೆತ ಉಳೆಗೆ ಮುಟ್ಟುವರು ಅಪಗ ಮಸ್ತ್ ಪ್ರಕಾರದ ಪರಿಶ್ರಮದ ಬಿಡುಗಡೆ ಪಡೆಪರು ದೇಪಂಡ ಈ ಜ್ಞಾನಸಾಗರನ ಸ್ನೇಹದಾಲೆ ಶಕ್ತಿದಾಲೆ ಸದಾ ಕಾಲಗಾದು ರಿಪ್ರೆಸ್ ಮಂತು ಬಿಡುಪುಂಡು ಈ ಮನೋರಂಜನೆದ ವಿಶೇಷ ಸ್ಥಾನ ಮಿಲನ ಮಲ್ಪನಂಚಿನ ಸ್ಥಾನ ನಿಕುಲು ಪ್ರಿಯತಮೆರಗಾದು ಪ್ರಿಯತಮ ಮಲ್ತದೇರು ಸ್ಲೋಗನ್ ಏಕಾಂತವಾಸಿ ಅಪನ ಜೊತೆ ಜೊತೆ ಎಕಾನಮಿ ಬೊಕ ಎಕ್ನಾಮಿ ಯುತ್ತಿನಕುಲಾದು ಚ ಓಂ ಶಾಂತಿ.